ಅದಕ್ಕೋಸ್ಕರ ಸ್ವೀಕಾರ ಮಲ್ತದೆ ಗರ್ಭದ ಚಿರಾಲ ಅಂತ ಸರ್ವ ವಿಘ್ನ ದೂರ ಮಾಡುವ ಮಹಾಗಣಪತಿ ದೇವರಿಗೆ ತರತಕ್ಕ ಒಂದು, ಸೀಮೆಗೆ ಒಡೆಯಾಯನ ಸೋಮನಾಥ ದೇವರಿಗೆ ತರತಕ್ಕ ಒಂದು, ಅರ್ಧನಾರೀಶ್ವರ ದೇವರಿಗೆ ತರತಕ್ಕ ಒಂದು, ಲಕ್ಷ್ಮೀ ನರಸಿಂಹ ದೇವರಿಗೆ ತರತಕ್ಕ ಒಂದು, ಮಹಾಗಣದ ಮೂವರಿಗೆ ತರತಕ್ಕ ಒಂದು, ರಾಜ್ಯದ ಬಬ್ಬುಗೂ ತರತಕ್ಕ ಒಂದು, ಪಡ್ಯಾಗಿಲ್ಲದ ನಾಗದೇವರ ಅಂಚನೆ ಮಾತ್ರ ಶಕ್ತಿಗಳ ತರತಕ್ಕ ಒಂದು, ಅಪ್ಪೆ ಕಲ್ಲೊಟ್ಟಿಯೇ ಮತ್ತೆ ರೀತಿನ ಕಲ್ಲೊಟ್ಟು ಮುತ್ತುಂಡೊಂದು ಅಭಿಪ್ರಾಯ. ಕಲಿಯುಗೋಡು ನಿನ್ನ ಕಾರ್ಯಕ್ರಮಲ್ಲೇ ಸತ್ಯಗೂ ಸತ್ಯದೇವತೆ, ನ್ಯಾಯಗೂ ನ್ಯಾಯದೇವತೆ, ಧರ್ಮಗೂ ಧರ್ಮದೇವತೆ, ತೂಕು ತೂಕತ್ತೇರಿ ಬಂಜುರ್ಲಿ ಸ್ವಾಮಿ ಬಂಜುರ್ಲಿ ಆ ರಾಜ್ಯ ಪೂರ್ತಿ ಈ ರಾಜ್ಯಕ್ಕೆ ಬಂದಾಗ ಧರ್ಮದ ಮನ್ನದ ಮಂಜುನಾಥೇಶ್ವರ ದೇವರನ್ನು ನೆನವರಿಕೆ ಮಂತೋನು, ಒರಿವಿಲ್ಲಯನ ನೆನವರಿಕೆ ಮಂತೋನು, ನಾಗಬೆಮ್ಮೇರ್ನ ಪಾದಪತನು, ನಾಗನಡೆತ ಪಂಚವರ್ಣದ ಮಣ್ಣು ನೆನವರಿಕೆ ಮಂತೋನು. ಈ ಮಣ್ಣು ನಿನ್ನನ್ನು ಮೂಲಡು ನಂಬಿನ ಅಂಚಿನ ಹಾಕ್ಲೇನ ಹಿರಿಯ ಬೇರೆ ಹಾಕ್ಲೇನ ನಂಬ ಮಂತೋನು, ಒಂಜಾರೆ ಕುಟುಂಬನು ಒಂಜಿ ಸೇರಿಗೆ ಮಂತೋನು. ಅಪ್ಪೆ ಕಲ್ಲುಟ್ಟಿಯೇ ಈ ಉಬಾರ್ಡು ಉಂಡಾಯಿ ಸತ್ಯ ಉಬಾರ್ದ ಒಯ್ಲನ್ನ ಪಾರಿಪೇತೋಲ್ನ ಉಬಾದ ಕುಂಜಿಮೂಲ್ಯನ ಪಾರಿಪೇತೋಲ್ನ ಆ ರಾಜ್ಯ ಬಿಟ್ಟು ಈ ರಾಜ್ಯಕ್ಕೆ ಬಂದಾಗ ಒರಿಬ್ರೆಮ್ಮ ನೆನವರಿಕೆ ಮಂತೋಲ್ನ, ಕೈಲಾಸ ಈಶ್ವರ ದೇವರ ನೆನವರಿಕೆ ಮಂತೋಲ್ನ, ಇತ್ತ ಮೇಘಿನ ಲೋಕದ ನಾಗನ್ ದೇವರ ನೆನವರಿಕೆ ಮಂತೋಲ್ನ, ಭೂಮಿ ಅಪ್ಪೆಗೆ ಅಡ್ಡ ಬರೋಲ್ನ, ಉಲ್ಲಲ್ದಿನ ಪಾದಪತೋಲ್ಲ, ಅಡ್ಡ ಪದ್ಯ ನೆನವರಿಕೆ ಮಂತೋಲ್ಲ, ಒಂಜಾರ ಸಂಸಾರವನ್ನು ಒಂಜಿ ಸೇರಿ ಆಕಾಶ ಬಿಡ್ಲ ಭೂಮಿ ಡಾಲ, ಭೂಮಿ ಬಿಡ್ಲ ಮನೆ ಮಂಚವಲ್ಲ ಪತಿಗೂ ಕೂಡ ಕಟ್ಟಿ ಕಟ್ಟೆ ತೆಚ್ಚಿರು
ಸಂಸಾರ ಒಂದು ಕಲಿಯುಗದಿಂದ ಕಾರ್ಮಿಕಮಲ್ಲ ಸತ್ಯವು ಸತ್ಯದೇವತೆ ಧರ್ಮದೇವತೆ ನ್ಯಾಯದೇವತೆ ತೂಪು ತೂಕತ್ತೇರಿ ಕಪಟವು ಕಲ್ಲು ತಿಂದು ಪಂಚಾಯ ಈಶ್ವರ ದೇವರನ್ನ ನಾರಾಯಣ ದೇವರನ್ನ ಅಪ್ಪೆ ಉಲ್ಲಲ್ಲಿಗೆ ಅಡ್ಡಪುರನ್ನ ಹತ್ಯಪುತ್ತೇನೆ ವಂದನೆ ಮಂತ್ರವನ್ನ ಆಕಾಶ ಬುಡ್ಲ ಭೂಮಿ ರಾವಣ್ಣ ಭೂಮಿ
ಬೃಂದಾವನ ಮಲ್ಪಾದು ಕೊರ್ಪೆ ಕೀರ್ತಿ ಬರು ಕೀರ್ತಿ ಭಯ ಮಲ್ಪಡಿ ನಾನೇ ಅವ್ಯವಸ್ಥೆ ಇಡಿತ್ತಿನ ಕುಟುಂಬನ ಒಂಜಿ ವ್ಯವಸ್ಥೆ ಕುಲ್ಲಯೆ ಸರಿ ಅವ್ಯವಸ್ಥೆ ಇಡಿತ್ತಿನ ಕುಟುಂಬನ ಒಂಜಿ ವ್ಯವಸ್ಥೆ ಕುಲ್ಲಯೆ ಅವಗನ್ನಾಡದಾದ ಅಂದಕ್ಕೆ ಎನ್ನಗ ಇಡೀ ಕುಟುಂಬ ಸೇರಿಯಾರು ಎನ್ನ ಮಂಡ್ಯದ ಮಿತ್ತೊಂಜಿ ಮಲ್ಲ ಪುದೆದಿಯಾರು ಅವು ದಾದಾಂದು ಕೊನ್ನಾಗ ಇಡೀ ಕುಟುಂಬದ ಒಂಜಿ ರಕ್ಷಣೆ ಮನ್ಪುನ ಪುದೆ ಉಂದೇನೆ ಎನ್ನ ಮಂಡದ ಮಿತ್ತು ದಿಯರು ಅವಗನ್ನಾಡ ಇದ ಮುಟ್ಟಯಾನು ಕಿದದಾಂತಿನ ಪೆತ್ತದಲ್ ಕೆತ್ತೆ ಇದ ಮುಟ್ಟ ಈ ಮನ್ನಡಿ ನಿಕಲೆಗೆ ಯಾನ ಕಿದದಾಂತಿನ ಪೆತ್ತದಲ್ ಕೆತ್ತಡಲ ಇತ್ತ ಪೊರ್ಲುದ ಕಿದೆಟಿ ಯಾನು ಕುಲ್ದೆ ನಿಕಲೆಗ ಪೊರ್ಲುದ ನಂದ ಗೋಕುಲುಡು ಕುಲ್ಲವೆ ಈ ಮನ್ನಡು ಓಲುಪೋದು ಒಲ್ಪ ಬನ್ನಗಲ ನಿಕಲೆಗೆ ಕಲ್ಲುಟ್ಟಿ ಒಂಜಿ ಕೈಬಿಡಲು ಕಲ್ಲುಟ್ಟಿನ ಒಂಜಿ ಅನುಕೂಲ ನಿಕಲೆ ಖಂಡಿತವಾದಲು ಉಂಡು ಹನುಮಂತ ಭಜನೆಯನ್ನು ಭೂಮಿಡು ಕೈಟು ಬಸದು 77 ಕೋಟಿ ಮಂತ್ರುಣೆ ತನ್ನ ಮಟ್ಟಿಲ್ಡು ಕಟ್ಟೊಂದು ಜತ್ತಿಪಿದೊಂದು ಬತ್ತನಾಲು ಪಾಷಾಣ ದೇವತೆ ಕಲ್ಲುಟ್ಟಿ ಎನಾರ್ದು ಮಲ್ಲ ದೈವನನ ಭೂಮಿಡು ಪುಟ್ಟನೆಚ್ಚಿ ಅದೇ ಅಪಗನ್ನಾಡ ದೇವರು ಮಂಡಲ ಯಾನೆ ದೈವ ಮಂಡಲ ಯಾನೆ ಭೂತ ಮಂಡಲ ಯಾನೆ ಅವನ ಈ ಮನ್ನಡು ಅಖಿಲಾಂಡ ಕೋಟಿಯಾನ ಬ್ರಹ್ಮಾಂಡ ನಾಯಕಿದಿ ನಿಕಲೇದು ಎಡ್ಡೆ ಮಲ್ಪೆ ವಿದ್ಯಾದಾಂತರಿಗೆ ವಿದ್ಯೆ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರ್ದು ಕೆಕ್ಕಿಲ್ದ ಕರೆಮನಿ ಮುಂಕುದ ಮುತ್ತೇಸನ ಕೈತ ಗೋಂದಗಾಜಿ ಮುಂದದ ಕುಂಕುಮ ರಕ್ಷಣೆ ಮಲ್ತೊಂದು ಪೇರನುಪ್ಪುದ ಸಾದಿ ಪೇರನುಪ್ಪುದ ಯೋಗ ಭಾಗ್ಯ ಅನುಗ್ರಹಿಸ ಅದು ಕೊರ್ಪೆ ಮಲ್ದಿ ಮಾಟ ಮಣ್ಣಿಗೆ ಸಮನ ಮಲ್ಪೆ ಕೊಲ್ದಿ ಕೊಲ್ಪು ಕೊಲ್ಲಿಗೆ ಸಮನ ಮಲ್ಪ ಅದು ಕೊರ್ಪೆ ದೇವರ ದಯಲ ದೈವದಾನುಗ್ರಲ ಗುರುಬಲಲ ಅಪ್ಪೆಗಲ್ಲುಟ್ಟಿ ಮನ್ನಡು ಕೊರಿಯೋಲಿಗೆ ಮನ್ಪ ಅದು ಕೊರ್ಪೆ ಕೀರ್ತಿ ಬರು ಈ ತೋರ್ ತೆಂಚಲೊಪ್ಪರು ಯಾನ ಪೇರು ವರ್ಣಗನಿಗಳ